ಮಾಂಸಾಹಾರ ಉಂಡತೆ ಮಾಸನು ಕಮ್ಮಿ ಮಾಡ್ತದೆ ತಿನ್ಪ್ಲೇಟ್ ಮಾಸ ತಿನ್ನೋದ್ರಿಂದ ಮೀನಿಗೆ ಪೋಡು ಮೀನಿನ ಎಣ್ಣೆಡ್ ಕೈಪರವಲ್ಲಿ ಮಾಸ ತಿನ್ನೋಡ ಮಾಸನ ಆಯ್ನಾತು ಕಮ್ಮಿ ಮಾಡ್ಪೋಡು ಮೀನಿಗೆ ಪೋಡು ಇತ್ತೆ ಮೀನು ಮಾಸ ಮೀನು ಮಾಸ ತಿನ್ನಂದೇನೆ ಕುಳ್ಳ ಇಂಚಾವು ಅವು ಬಾರಿ ಎಡ್ಡೆ ತರಕಾರಿ ಫಲವಸ್ತು ನಂಗೆ ಬೋಡಿನ ಪ್ರಕೃತಿ ಕೊರತುಂಡು ನಮ್ಮ ತರಕಾರಿ ಅಂಗಡಿ ಕಂದಿನ ಧೈರ್ಯ ಅಂದಂದು ಐಟ್ ಇತ್ತೆ ಮಾತಲ್ಲ ಒಂದು ಉಪಯೋಗ ಮಲ್ಪ ಒಂದಿನಾನೇ ಸಾವಯವ ಸಾವಯವ ಒಂದು ಮಾತೈತೆ ಬೈಬಂದ ಅಂತಾರೆ ಇತ್ತೆ ಫಲವಸ್ತು ಒಂಜಿ ಇತ್ತೆ ದುಮ್ಮು ಗುಜ್ಜೇನು ದಾಲ ಮರೆದು ಪಾಡ್ರೆ ಹೊಂದಿತ್ತು ಇತ್ತೆ ಗುಜ್ಜದ ತೊಟ್ಟುಗಳ ಇಂಜೆಕ್ಷನ್ ಕೊರ್ದು ಗುಜ್ಜೆ ಪರ್ದ ಅವನಂಚಿನ ಒಂಜಿ ವ್ಯವಸ್ಥೆ ಉಂಟು ಪ್ರಕೃತಿ ನಂಗೆ ಹೆಂಚಿನ ಮಲ್ದನ್ ಬಂದಂಟ ಕಾಲ ಕಾಲಗೂ ಸರಿಯಾದಿತ್ತಿನ ಫಲಕುಲೇನು ಕೊರ್ತು ನಮ್ಮ ಬರ್ಸ ಬೂರ್ನೇರ್ದಕ್ಕ ದುಮ್ಮು ಕುಕ್ಕು ಪೆಲಕಾಯಿ ತಿನ್ನೊಂದಿತ್ತು ಜೇರು ಅವೇ ಅರೆಗೊಲನಾಗ ನಂಗೆ ಬಾಜಲ್ ಕಮ್ಮಿ ಮಲ್ಪನಂಚಿನ ಬಚ್ಚಂಗಾಯದಂಚಿನ ಒಂದು ಮಾತ ಪ್ರಕೃತಿ ಕೊರೊಂದಿತ್ತು ಕುಕ್ಕುಲ ನಮ್ಮ ಕನ್ಪಿಲ್ಲ ಬಾರಿ ಮಂಜೋಲ್ ಬೋಡು ನಿಜದ ಕಲರ್ ನಿಜವಾದ ಕಲರ್ ಅಂಚ ಕಾಲಗೂ ಸರಿಯಾದ ಬೋಡುತ್ತಿನಂಚಿನ ಆಹಾರ ಬೋಡುತ್ತಿನಂಚಿನ ತುತ್ತಾಯ್ತ ಸಮೇತ ತುತ್ತಾಯ್ತೈತೆ ಅರೆಗೊಲು ಪಾಡ್ನ ನಮ್ಮ ಪರ್ತಿದಾನೆ ಪಾಡು ಅವು ಚಲಿತ ಟೈಮಡು ಅವೇನು ಉಲ್ಲಂದಾನೆ ಪಾಡೋಡು ಅಂಚ ಪ್ರಕೃತಿಯ ನಂಗೆ ಕೊಂಚ ಕಲ್ಪಾದ ಕೊರ್ತುಂಡು ನಮ್ಮ ಏಪ ಹಿಡ್ದು ದೂರ ಆತ ಆನಿಗೆ ಶುರು ಆತ ನಂಗೆ ಈ ಸಂಕಷ್ಟ ಹಲೋ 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 ಪಲ್ಲೆ ಕದ್ರಿಡ್ದು ಚಂದ್ರಾವತಿ ಪಲ್ಲೆಮ್ಮ ಎಂಕ್ ಒಂದು ಮಸ್ತ್ ಖುಷಿ ಆಂಡ್ ನಿಕ್ಲ ಕಾನ್ಸೆಪ್ಟ್ ಬೊಕ್ಕ ನಿಕ್ಲೆ ಮೂಜಿ ಜನಕ್ಲ ಸೊಲ್ಮೇಲವೇ ದಾದ ಪಂಡ ನಮ ಇತ್ತೆ ತುಲೆ ಯಾವು ಮೋಕೆ ಜೂವ ಜೋಕೆ ಪಂದು ನಿಕುಲು ಪಂತರು ನೆಟ್ಟು ಪಾಡ್ದರು ನಿಜವಾದಾಂಡ ತೂಂಡ ಇತ್ತೆ ದಕ್ಕುಲು ದಾದ ಮಲ್ಪರು ಬಂಡ ಒಂಜೊಂಜಿ ಜೋಕುಲು ಪುಣ್ಯ ಒಂಜಿ ಈಜಿನ ರಡ್ಡ್ ಜಾಸ್ತಿ ಪಂಡ ರಡ್ಡ್ ಇತ್ತೆ ದಕ್ಲೆಗ್ ಒಂಜೊಂಜೆ ಇತ್ತೆ ಒಂಜೆ ಯಾವೊಂದು ಉಂಟದಿರು ಆಂಡ ಆ ಜೋಕ್ಲೆಗ್ ಮುಕ್ಲು ದಾದ ಮಲ್ಪೇರು ಮೋಕೆ ಜಾಸ್ತಿ ಆತಂಡು ಇತ್ತೆ ತುಲೆ ಇತ್ತೆನೇ ನಮ್ಮ ಅವೇನು ಆ ಮೋಕೆನ್ ಒಂತೆ ಮೋಕೆ ಉಪ್ಪೊಡು ನಂಕ್ ಆಂಡ ನಮ್ಮ ತೆನಸುದ ಮಿತ್ತು ಮಾತ ಮೋಕೆ ದಿಯರ ಬಲ್ಲಿ ದಾಯ ಗೊತ್ತುಂಡು ಅದೇ ಇತ್ತೆ ನಮ್ಮ ಉನ್ಪಿನ ತಿನ್ಪಿನ ತೆನಸುಡು ನಮ್ಮ ತೂಲೆ ಎಂಚ ಇತ್ತ ದುಂಬುದ ಕಾಲ ಬೇತೆ ಬುಡ್ಲೆ ಆಯ್ದು ಬೊಕ್ಕ ನಮ್ಮ ಜೋಕ್ಲೆಗ್ಲ ನಮ್ಮ ಅವೇನು ಅಂತೆ ಕಲ್ಪ ಒಂದು ವೈದ ಆಂಡ ಇತ್ತೆ ಜೋಕುಲು ದಾದ ಮಲ್ಪೇರ್ ಬಂಡ ಅಕ್ಲ್ನ ಅಕ್ಲೆಗ್ ಪುರ್ಸೋತೆ ಉಪ್ಪುಜಿ ಅಕ್ಲೆಗ್ ಬೇಲೆದನೆ ಎಂದು ಕಂಡನೆ ಬೊಡೆದಿಗ್ ಪೂರ ಬೇಲೆ ಆಂಡ ಈ ಬಾಲೆದ ಮಿತ್ತ ಅಕ್ಲೆಗ್ ಅವು ಬಾಲೆ ಪಂಡಿನನೇ ಕಂತು ಕೊರೋಡು ಬೊಕ್ಕ ಈ ಜೋಕುಲು ಎಂಚಿನ ಪಂಡ ಇತ್ತೆ ಮೊಬೈಲ್ಗ್ ಮಸ್ತ್ ಹಾಪಿರು ಆ ಮೊಬೈಲ್ ದಾದ ಬರ್ಕೊಂಡು ಅವೆನ್ ಕೇನ್ವೇರು ಕೇಂದ್ರ ಹಠ ಮಲ್ಪುನಗ ಅಪ್ಪೆಮ್ಮೆರು ಅವೆನ್ ಪಿದ ಹಿಡ್ದು ಕನಪದು ಕೊರ್ಪೇರು ಬೊಕ್ಕ ಇತ್ತೆ ಈ ಸ್ವಿಗ್ಗಿ ಅವು ಒಂದು ಅದು ಉಂಡತೆ ಇತ್ತೆ ಎಂಚಿನ ಈ ಪಿಜ್ಜಾಗೆ ಬರ್ಗರ್ಗೆ ಅವು ಮತ್ತ ನಮ್ಮ ಕನ್ನಡೇ ತೂತಿನಕ್ಲತ್ ಆಂಡ ಇತ್ತೆ ಮತ್ತ ಆ ಜೋಕ್ಲೆಗ್ಲ ಅವೇನ್ ಅಕ್ಲು ಅಭ್ಯಾಸ ಮಲ್ತಿದ್ದು ನಮ್ಮ ಜೋಕುಲೆಗ್ ನಮ್ಮ ಜೋಕುಲು ಅಕ್ಲ್ನ ಜೋಕ್ಲೆಗ್ ಅವೇನ ಅಭ್ಯಾಸ ಮಲ್ತಿದ್ದೇರು ನಮ್ಮ ಜೋಕ್ಲೆಗ್ ನಮ್ಮ ಅವೇನ ಆತ ಅಭ್ಯಾಸ ಮಲ್ತದ ಇತ್ತು ಜಪಿದ ಇದ ತೆನಸಿನ ಇತ್ತು ತೂಲೆ ನಮ್ಮ ಇತ್ತೆ ದಿನನಿತ್ಯ ಪೇಪರ್ ತೂಪ ಪೂರಲ ಆಂಡ ಇತ್ತೆ ಐಟ್ ತುಲೆ ಈತಿ ತೆಲಿಯ ಜವನೇರು ಜೋಕ್ಲೆಗ್ ಮತ್ತ ಹಾರ್ಟ್ ಅಟ್ಯಾಕ್ ಹಾಕೊಂಡು ಇನ್ನು ಮತ್ತ ಫುಡ್ಡುದನೆ ಎಂದು ಎಂಕ್ ಒಂತೆ ಹಾಕೊಂಡು ಗೊತ್ತುಂಡೆ ನಮ ಎಂಚ ಪಂಡ ಫುಡ್ಡು ಮಸ್ತ್ ಕಂಟ್ರೋಲ್ ಕೊಡು ಡಾಕ್ಟರ್ ಬರ್ಲೆಕ್ಕನೆ ನಮ್ಮ ಮೀನು ಮಾಸ ತಿನ್ಪಿನಕ್ಲೆ ನಮ ಆಂಡ ಲೆಕ್ಕೊಡ್ದು ಜಾಸ್ತಿ ನಮ್ಮ ಅವೇನು ಐಕೆ ಅದು ಪೆರವಲ್ಲಿ ಪಂಡ ಬೊಕ್ಕ ಎಣ್ಣೆದ ಪಸೆ ಎಣ್ಣೆ ನಮ್ಮ ಎಂಚಿನ ಗೊತ್ತುಂಡೆ ನಮಕ್ಕಿತ್ತೆ ಬೇತೆ ನಮ್ನೆದ ಎಣ್ಣೆಲು ಪುರ ಬರ್ಪ ಆ ಎಣ್ಣೆಡ್ ಮಾತ ಕೈತದು ಜೋಕ್ಲೆಗಾವಡ್ ಅತ್ ನಮ ತಿನ್ಪಿನಲ್ಲ ಅವು ಸರಿ ಅತ್ ನಂಕ್ ದೇವರದ ಇಟ್ಟು ನಮಕ್ ತಾರೆದೆಣ್ಣೆ ಉಂಡು ಇತ್ತೆ ಮಸ್ತ್ ಕಾಸ್ಟ್ಲಿ ಆತಂದು ತಾರೆದೆಣ್ಣೆ ಆಂಡ ನಮ್ಮ ಆಯ್ನಾತ್ ಹೆಚ್ಚ
ತಾರೈದೆಣ್ಣೆನೇ ಬಳಕೆ ಮಲ್ಪೊಡು ಒಂದು ಎನ್ನ ಒಂಜಿ ಆಸೆ. ಸರಿ ಅಕ್ಕ ಸ್ವಲ್ಪ ಸ್ವಲ್ಪ ಆವೆ. ಅದು ಪ್ರಾದೇಶಿಕವಾದ ನಮ್ಮ ಹಿರಿಯರ ನಕಲ್ನ ಕಾಲೋಡ್ದಿಂಚಿ ನಮ್ಮ ತಾರಾಯ್ದೆಣ್ಣೆನೆ ಉಪಯೋಗ ಮಾಡ್ತಾರೆ. ಎಡ್ಮೆದೆಣ್ಣೆ ತಾರಾಯ್ದೆಣ್ಣೆನೆ ಇತ್ತೆ ಪೂರ ಬತ್ತಿರಂಚಿನ ರಿಫೈನ್ಡ್ ಆಯಿಲ್ ಪನ್ಪುಣ ಅಂಜಿನ ಪುದಾರಂಚಿನ ಉಂಡು ತುಲೆ ಅವು ನಿಜವಾದ ಐಟ್ ಸನ್ಫ್ಲವರ್ ಲಜ್ಜಿ ಇಂಗು ಲಜ್ಜಿ ದಾಲಜ್ಜಿ ಐತ ಈರ್ನ ಎಡ್ಮೆದೆಣ್ಣೆ ಸಮೇತ 400 ರೂಪಾಯಿ ಲೀಟರ್ ಹಿಡಿದು ಕಮ್ಮಿಗೆ ಎಡ್ಮೆದೆಣ್ಣೆ ಕೊರ್ರೆಗೆ ಆಪಿಸಿ ಎಡ್ಮೆಗೆ ಆತ ಕ್ರಯ ಉಂಡು ಒಂಜಿ ಲೀಟರ್ ಎಣ್ಣೆ ಬರೋಣ ಕನಿಷ್ಠ ಒಂಜಿ 4 kg ಅಂಡಲ ಎಡ್ಮೆ ಬೋಡು ಅಂಚ ಅವೇನು ಮಲ್ಪು ನಗಲಿಜ್ಜಿ ಇನ್ನಿತ ಕ್ಲಿಯರ್ ಆಯಿಲ್ ಇಂದ ಬರ್ಪುಂಡು ಒಂಜಿ ಆ ಕ್ಲಿಯರ್ ಆಯಿಲ್ ತಾರದೆಣ್ಣೆ ಮಿಕ್ಸ್ ಮಾಡ್ತಾಂಡ ಚೂರ್ಲ ಗೊತ್ತಾಪುಜಿ ಅಂದ್ ಐತ ಬೊಕ್ಕ ತಾರೆದೆ ಮಾತೆತ್ತಲ್ಲ ಎಸೆನ್ಸ್ ಬರ್ಪುಂಡು ಅವೇ ಕಮ್ಮೆನೆ ಬರ್ಪುಂಡು ಅಂಚ ಇತ್ತ ಇರು ನೀರಿಗೆ ಸಕ್ಕರೆ ಪಾಡ್ದು ಬೊಂಡ ನೀರಿದ ಎಸೆನ್ಸ್ ಪಾಡಿಯರಿಂದಾಂಡ ನಮ್ಮ ಬೊಂಡ ನೀರಿಂದ ಹೆಣ್ಣು ಅಂಚಿನ ಪೂರ ಎಸೆನ್ಸ್ ಬರ್ತದೆ ನಂಗೆ ಓವು ಎಂಚಿನ ಬೋರ್ಡು ಬೊಚ್ಚಿ ಬಂದ್ಪುಣಾನೆ ಒಂಜಿ ಕಷ್ಟ ಆರು ಕುಡೊಂಜಿ ಎಂಚಿನ ಬನ್ನಿವನ್ನಕ ಅತಿಯಾದಿತ್ತಿನ ಮೊಬೈಲ್ ರಾತ್ರಿಗೆ ಉಪಯೋಗ ಮಾಡ್ಬಿಡಕ್ಲೂಡ್ಲೆ ನಿದ್ರೆನೇ ಮಲ್ಪಂದೆ ಸರಿಯಾದಿತ್ತಿನ ನಿದ್ರೆ ಮನುಷ್ಯಗೆ ಬೋಡು ಸರಿಯಾದಿತ್ತಿನ ನೀರು ಬೋಡು ಆಹಾರ ಬೋಡು ಆಯ್ತ ಒಟ್ಟಿಗೂ ನಿದ್ರೆ ಬೋಡು ಕನಿಷ್ಠ 2 ಗಂಟೆ ನಿದ್ರೆ ಬೋಡು ಒಂದು ಆರೋಗ್ಯ ಸೂತ್ರ ಬಂದ್ಬಿಡು ಅಂಚಾದ ನಮ್ಮ ಇಡೀ ಜೀವನ ಪದ್ಧತಿ ಎಂಚ ಬದಲಾವಣೆ ಪೋಡು ಜೋಕುಲು ಬುಲ್ತಿ ಬೆಟ್ಟಿಗೆ ನಮ್ಮ ದುಮ್ಮು ತೆನಸು ಕೊರ್ಪುಣಂತೆ ಮೊಬೈಲ್ ಕೈಟ್ ಕೊರ್ಪುಣು ಅತಿ ನೀವು ಉನ್ನಡೊಂದನ ಜೋಕುಲು ಮೊಬೈಲ್ ಬೋಡೆ ಅಂಚಿನ ಕಾಲ ಬೈದನೆ ಇತ್ತೆ ಎಂಕು ತೋಜುಡು ತೆ ನೆಕ್ಕೊಂಜಿ ಪರಿಹಾರ ದಾದ ಒಂಜಿ ನಮ್ಮ ಕೃಷಿ ನಾಶ ಆದ ಇಂಚಾತನ್ ಆ ಸಂಸ್ಕೃತಿ ವಿಕೃತಿ ಆದ ಇಂಚಾತನ್ ಪರಿಸರ ಹಾಳಾದ ಇಂಚಾತನ್ ಗಾಳಿ ನೀರು ಬೊಕ್ಕ ನಮ್ಮ ಜೀವನ ಪದ್ಧತಿ ಆ ಮಣ್ಣು ಹಾಳಾದ ಇಂಚಾತನ್ ಉದಕ್ಕೆ ದುಂಬುದತ್ತೆ ಋಷಿ ಮುನಿಕಲ್ ನಕಲ್ನ ಪುರ ಒಂಜಿ ಅನ್ವೇಷಣೆ ಅವು ಯೋಗ ಧ್ಯಾನ ಯೋಗ ಪ್ರಾಣಾಯಾಮ ಉಂದೆಟ್ಟು ಅಕಲು ಜೀವನ ಕಂಟ್ರೋಲ್ ಮಲ್ತೊಂದಿತ್ತೇರು ಬೊಕ್ಕ ತಪ್ಪು ತೊಪ್ಪು ತಿಂದದೆ ಬೇರೆ ಮರ್ದಡೆ ಅಕಲು ಬದುಕೊಂದಿತ್ತೇರು ಇತ್ತೆ ಈ ಯೋಗ ಪದ್ಧತಿ ಇನಿಕ್ಕಿತ ಹೆಚ್ಚ ಯೋಗದಿಂದ ಪ್ರಚಾರ ಬರೋದುಂಡು ನಮ್ಮ ಜಿಮ್ಮುದ ಬದಲ್ಗೆ ಅತ್ತದ ಬೇತೆ ಬೇತೆ ರೀತಿದ ಫ್ಯಾಷನ್ದ ಬದಲ್ಗೆ ಯೋಗನು ಒಂಜಿ ಜೀವನ ಪದ್ಧತಿ ಆದ ಮಲ್ತೊಂಡ ಎಂಚ ಡಾಕ್ಟ್ರೆ ಮತ್ತೆ ನಮ್ಮ ಈ ಜಿಮ್ ಹಿಡ್ದು ಯೋಗನೇ ಎಡ್ಡೆ ಯೋಗ ಖಾಲಿ ಮನಸ್ಸು ಒಂದು ದೇಹ ಮಾತ್ರ ಮನಸ್ಸುಗೆಲ್ಲ ಒಂಜಿ ರೀತಿಯ ಸನ್ಮಂತ ಗೊತ್ತು ಅಂಚಾದ ಅವೇನೇ ಪಡ್ತೇನೆ ಇರಿಗೆ ಗೊತ್ತುಂಡು ಯೋಗ ಚಿತ್ತವೃತ್ತಿ ನಿರೋಧ ಯೋಗ ಖಾಲಿ ಕೈಕಾರ ಬಂದವನು ಮಾತ್ರ ಮನಸ್ಸದ ಆರೋಗ್ಯಗಳ ಇನಿ ಮಾತೆರೆಗಳ ಒತ್ತಡ ಮಾನಸಿಕವಾದಿತ್ತಿನ ಒತ್ತಡ ಈ ರೇಸ್ ಅಂತ ಬಂದಿರುತ್ತೆ ಈ ಸ್ಪರ್ಧಾತ್ಮಕವಾದಿತ್ತಿನ ಜಗತ್ತು ಯಾನ್ಲ ದುಂಪೋಡು ಯಾನ್ ಪಿರವರಿಯರೇ ಬಂದ್ಬಿಡು ಅನ್ಬಿಡ ಒಂಜಿ ಮನೋಸ್ಥಿತಿ ಇತ್ತನೆ ಹಿಡ್ದವರ ಮಾತೆರ್ಲ ಆಯ್ತ ಬೆರಿಯನೇ ಬೆಳ್ಪೇರು ವಿಶೇಷವಾದ ದೊಡ್ಡದ ಬೆರಿಯ ಬರ್ಪುನಕ್ಲಿತ್ತು ನಮ್ಮ ಹಿರಿಯರ್ನಗಳು ಪನೊಂದಿತ್ತೇರು ನಂಗೆ ದುಡ್ಡು ಆವಡಿಯ ದುಡ್ಡು ಮಲ್ಪರೆ ಪೋರೆ ಬಲ್ಲಿ ದುಡ್ಡು ಆವಡು ಅವು ಆಪುಡು ಆಯ್ತ ಬೆರಿಯ ಬಲಿತಂದ ಈ ಸೋಪು ದುಡ್ಡು ಆವಡು ದುಡ್ಡು ಬೆರಿಯ ಪೋರೆಗೆ ದುಡ್ಡು ನಮ್ಮ ಬೆರಿಯ ಬರೋಡು ದುಡ್ಡು ನಮ್ಮ ಮಲ್ಪರೆ ಬಲ್ಲಿ ದುಡ್ಡು ಆವಡು ಅದೇ ಅವು ನಿಜವಾದ ಎಡ್ಡೆ ಪಾತ್ರೆ ಇನಿತಕ್ಕಳು ದುಡ್ಡು ಮಲ್ಪರೆ ಬಿದಾಡ್ದೇರು ಎಂಚಲ ಆಪುಡು ದುಡ್ಡು ಮಲ್ಪರೆ ಏರ್ಪಿದಾಡಿಯೇ ఆయన ಮನಸ್ಸು ಹಾಳಾಪುಡು ಯಾರನ್ನೆಲ್ಲ ಮಂಡ್ಯದರ್ತದ ದುಡ್ಡು ಮಲ್ಪರೆ ಏರ್ಪಿದಾಡಿಯೇ ఆయన ಬದುಕು ಹಾಳಾಪುಡು ದೇಪಣ್ಣ ಆಗಲ್ಲ ಮನಸ್ಸುಡು ದುಡ್ಡೇ ಸುಖ ಕೊರ್ಪುಡು ಈಚಿ ಅಂಚಾದ ದುಡ್ಡೇ ಸುಖ ಕೊರ್ಪುಣಿದ್ದವರ ಈತು ಮಾತ ಅನ್ಯಾಯಲು ಪೂರ ನಡಪರೆಗೆ ಕಾರಣ ಅವೇ ಅಂದ ಅತ್ ಇತ್ತು ತುಲೆ ಮನುಷ್ಯ ಸುಖತ್ತ ಬೆರಿಯ ಪೋಪೆ ನಮ್ಮ ಈ 100 ವರ್ಷದ ಪಿರಾವು ಪೋಡು ಅಂಡ 100 ವರ್ಷದ ಪಿರಾವು ಪೋನಾಗ ಈ ರೀತಿದ ಕ್ರೀಮುಲು ಪೂರ ಬೈದಿಜಿ ಒಂಜಿ ಚರ್ಮನು ಬೆತೆ ಮಲ್ಪುನಂಚಿನ ಬುಲ್ದು ಮಲ್ಪುನಂಚಿನ ಕ್ರೀಮುಲು ಬೈದಿಜಿ ಮೊನೆ ಮೆತ್ತವನ ಪೂರ ಬೈದಿಜಿ ಅತರ ಮೀಪಿನ ಈ ರೀತಿದ ಸುರ ಸಾಬೂನುಲು ಪೂರ ಇತ್ತಜಿ ಬಜಿ ನಂಕ್ ಒಯ್ತ ಕಾಯಿ ಅವು ನೂರೆಕಾಯಿ ನೂರೆಕಾಯಿನ ಒಂದು ನರವಲ್ ಪಂತದು ಐಟ್ ಮೀ ಒಂದಿತ್ತೇರು ಕಡ್ಲೆದ ಪುಡಿ ಪಾಡ್ದು ಮೀಪ ಒಂದಿತ್ತೇರು ಇನಿ ಅವೇನು ಪಂಡ ಸೀಗೆ ಕಡ್ಲೆ ಬಂಡ ಅವು ಪುನಃ ಮೀಪ ಅಂತ ಪನ್ಪೇರು ಸೀಗೆ ಮಂಜೋಲ್ ಬಂಡ ಪುನಃ ಮೀಪಾರಿನ ಅಂತ ಪನ್ಪೇರು ಪಂಡ
ಆನಿ ಆ ಪ್ರಕೃತಿದತ್ತವಾಯಿನಂಚಿನ ಒವೇ ಒಂಜಿ ರೀತಿದ ಕೆಮಿಕಲ್ ದಾಂತಿನಂಚಿನ ವಸ್ತುಲೇನು ತಿನ್ಪಿನಿ ಆ ಮೇಯ್ಕ್ ಪಾಡುನು ಇಂಚಿನ ವ್ಯವಸ್ಥೆ ಅಪಗ ಇತ್ತಂಡು ರಡ್ಡನೇ ದಾದ ಅಂದ್ಕೇಂಡ ಇನಿತ ಕಲೆಗೆ ದೊಂಬು ಬುಡ್ಚಿ ಗಾಳಿ ಬುಡ್ಚಿ ಬರ್ಸ ಬುಡ್ಚಿ ಊಲ ಬುಡ್ಚಿ ಏ ವಾ ಜೋಕುಲು ದೊಂಬುಡು ಗಾಳಿಡು ಬರ್ಸೋಡು ಮಣ್ಣುಡು ರೆಂಕೊಂದಿತ್ತ ಇತ್ತೆ ನಮ್ಮ ದುಮ್ಮು ಶಾಲೆ ಪೋನಾಗ ಇತ್ತೆ ನಮ್ಮ ಕಾಲೋಡು ಒಂಜಿ ಅಜಿಪ್ಪ ವರ್ಷದ ಪಿರಾವು ನಮ್ಮ ಶಾಲೆಗೆ ಪೋನಾಗ ನಮ್ಮ ಪಾಡೊಂದಿತ್ತಿನಂಚಿನ ಮುಟ್ಟುಬಾರ್ದನ ನಮ್ಮ ಮುಟ್ಟುಬಾರ್ದು ಜನಮ್ಮ ಮಣ್ಣುಡೆ ಪೋವಂದಿತ್ತ ಪಾತ್ರದ ದೊಂಬುಗು ಪೋಡು ಪನ್ಪುಣಕ್ಕೆ ಇತ್ತ ಹೆಚ್ಚಿನ ಪೊಣ್ಯವೆಗೆ ಫ್ಲಾಟ್ದ ಉಲಾಯ್ಡ್ ಉಪ್ಪೇರು ಅಡ್ಜ ಒಂಡ ಒಂತಾಂಡ್ಲ ಪಿದಾಯ್ಪು ಉಪ್ಪೇರು ಪೊಣ್ಯು ಫ್ಲಾಟ್ದ ಉಲಾಯ್ಪೇರು ಅಕಲಿಗೆ ಆಪಿನ ತಿಂಗೊಳ್ದಾವಡು ಪೆದಪತ್ತಾವಡು ಬಾಲಿಗೆ ಪೇರೆ ಕೊರ್ಪಣ ಒಂದು ದೇಹಡು ಕ್ಯಾಲ್ಸಿಯಂದ ಅಂಶವನ್ನು ಕಡಿಮೆ ಮಾಡ್ಬೋದು ಈ ಕ್ಯಾಲ್ಸಿಯಂ ದೇಹ ಗೆತನೊಡಂಡ ವಿಟಮಿನ್ D3 ಬೋಡು ನೈಸರ್ಗಿಕವಾದ ವಿಟಮಿನ್ D3 ಬರ್ಪಣಿ ಸೂರ್ಯನ ಬಲ್ಪುಡು ಇತ್ತ ಗಂಟೆ ಬೈನದಾಗಲೆಗೆ ಎಂಗ್ಲೀಷ್ ಕನಿಷ್ಠ ಕಾಣೆ 10 ಗಂಟೆದ ಉಲಾಯಿ ಒಂಜಿ ಅರ್ಧ ಗಂಟೆನಿಗಳು ದೊಮ್ಮುಡು ಅಂತಲೇ ದೊಮ್ಮುಡು ಪಿದೈ ಪೋಲೆ ಬೈಯಡ್ 5 ಗಂಟೆದ ಬೊಕ್ಕ ಒಂಜಿ ಅರ್ಧ ಗಂಟೆ ಪೋಲೆ ನಿಗಲ್ಲ ಮಸ್ತ್ ಕಾರದ ಬೇನೆ ಗಂಟೆದ ಬೇನೆ ಮಾತ್ರ ಕಡಿಮೆ ನೇಚರಲಿ ಅದ ಪ್ರಾಕೃತಿಕವಾದ ಬರ್ಪಣಂಚಿನ D3 ಇದಾರ ಒಂದು ಮಾತ ಅಂಚಾದ ನಮ್ಮ ಇತ್ತ ಕುದೊಂದು ಅಟ್ಟಿಲ್ ಮಲ್ಪಣ ಪೋಡು ಟೇಬಲ್ ಟಾಪ್ ಏರ್ ಕಂಡೀಷನ್ ಏರ್ ಕಂಡೀಷನ್ ಕುದೊಂದು ಟಾಯ್ಲೆಟ್ ಈ ರೀತ ಒಂದಾತನ ಸಿಂಹಾಸನ ಕುಲ್ದೆ ನಮ್ಮ ಮಲ್ಪುರಂಚಿನ ಪರಿಸ್ಥಿತಿ ಬೈದ ಮುಂದೆ ಮಾತ ಆ ದಾದಾತನಂದು ಪನ್ನಾಗ ನಂಗೆ ಸುಖ ಅಂದು ಪನ್ನಾಗ ಜುವ್ವಗು ಬಂಗ ಕೊರಂದೆ ನಂಗೆ ಸುಖ ತಿಕ್ಕೊಡು ಏಪ ನಮ್ಮ ಜುವ್ವನು ದಂಡಿಸಾವುಜ ನಂಗೆ ಐಕ್ಯ ಪಂತೀನಿ ಐತೆ ನಮ್ಮ ಕೃಷಿಕೇರು ನಮ್ಮ ಮೂಲತ ನಮ್ಮ ಮೂವೇರ್ಲ ಕೃಷಿ ಮೂಲೋಡ್ದು ಬೈದಿನಕಲು ಸತ್ಯ ಪನ್ಪೇನೆ ಇನಿಕ್ಲ ಪ್ರತಿ ಇಲ್ಲಾಡು ಒಂಜಿ ರಡ್ಡು ಮುಡಿ ಕಂಡ ಸಾಗೋಳಿ ಮಲ್ತೊಂದು ಐಟ್ ರೆಂಕೊಂದು ಇಲ್ಲದಕಲು ಒಂಜಿ ದಿನಕ್ಕೂ ಅರ್ಧ ಗಂಟೆ ಅಂಡಲ ಐಟ್ ಬೇಲೆ ಮಲ್ತಿರಂದ ವಾಸೀಕ್ಲ ಮನುಷ್ಯಗೆ ಬರ್ಪುಜಿ ಪಾತ್ರ ಕೂಡ ಅಡ್ಡ ಪಾತ್ರ ದೇವನ್ನಕ ಎಂಕಲೇ ಬರ್ಪುಣಂಚಿನ ಈ ಪೇಷಂಟ್ ನಗಲೇಟ್ ಅತಿ ಕಷ್ಟದ ಕೆಲಸ ಕೃಷಿ ಒಂದೇ ತಾಪುರ ಮಲ್ಪುನಗಲಿಗೆ ಹಾರ್ಟ್ ಅಟ್ಯಾಕ್ ಅವು ನಮ್ಮ ತಿನ್ಪಿನ ಆಹಾರ ಅಕುಳ್ಳೈನಿ ಅವು ಮೂಲತಃ ನಮ್ಮ ತಿನ್ಪಿನ ತೆನಸಿಡದೆ ಬರ್ಪುಣ ತೋಜುಂಡು ಇತ ಏರ್ಲ ಇಲ್ಲಡ ದುಮ್ಮದ ಅಡ್ಡೆ ಗಿಡ್ಡೆ ತಿನ್ಪುಣ ಜೋಕ್ಲಿಜ್ಜ ನಮ್ಮ ಹಿರಿಯರ್ನಗಳು ಉಪಯೋಗ ಮಲ್ತದಿತ್ತಾರ ಅಥವಾ ನಮ್ಮ ಕಿಂಜಿಪ್ಪನಾಗ ಉಪಯೋಗ ಮಲ್ಪುಣ ಅಡ್ಡೆ ಅವೇನು ಏರ್ಲ ಜೋಕ್ಲು ತಿನ್ಪಿಜ ಇರೇ ಪಿಸಾ ಬರ್ಗರ್ದ ಪಿರಾವಡೆ ಪೋಪ ವಿನಃ ಕೆರೆಂಗಿ ತಿನ್ಪಿನ ಜಿ ಕೆರೆಂಗಿ ತಿನ್ಪಿನ ಮಲ್ಲ ದೇಶವನ್ನ ಏನ ಎಪ್ಪಲ ಬಂದ್ಪುಣ ಅಮೇರಿಕ ನಮ್ಮ ಏನು ಒಂದು ಬಡ ರಾಷ್ಟ್ರಗಳೇ ಕೆರೆಂಗಿ ತಿನ್ಪಿನಿಂದ ನಿಜವಾದ ಕೆರೆಂಗಿ ಹಿಡಿತಿನ అయితే ಜಾಕ್ ಸೀಡ್ ಪೌಡರ್ ಅಂತ ಬೈದನು ಅವು ನಮ್ಮ ಪೆಲತಾರಿ ಅಥವಾ ಬೋಲೆ ಅಂತ ಬಂದ್ಪೇರು ಐತ ಪುಡಿ ಅವೇನು ತಿನ್ಪೇರು ಪುಡಿಂಗ್ ಮಾಲ್ತ ತಿನ್ಪೇರು ಐಟಿದ್ದೆ ಪುಲ್ಕಟ್ಟೆ ಟ್ಯಾಮರಿನ್ ಸೀಡ್ ಪೌಡರ್ ಅಂತ ಬೈದನು ಪುಲ್ಕಟ್ಟೆದ ಪೌಡರ್ ಅಂಚ ಅವು ಪೂರ ಪಿರ ಬರಂದುಂಡು ಈ ಸಾವಯವ ಪದ್ಧತಿಡು ಅವೇನು ಮಾತ್ರ ಗಲಸುಂಡ ನಂಗೆ ನೇರವಾದ ಆ ಆಹಾರಗಳು ಮಾತ ರೀತಿ ಇಲ್ಲ ನಮ್ಮ ಅವೇನು ಜೀರ್ಣ ಮಲ್ಪನ ಜೀರ್ಣಾಂಗ ಹಾಡು ಒಂದು ಉಕ್ಕಿಲ ತೊಂದರೆ ಆಪುಜಿ ಪನ್ಪನಿಂಚ ಒಂದೇನು ನಮ್ಮ ಪಾಲನೆ ಮಲ್ತಂಡ ಪ್ರಾಯಶಃ ವ್ಯಾಯಾಮದ ಇನ್ನು ವ್ಯಾಯಾಮ ಮಲ್ಪೊಳಿ ಎಕ್ಸಸೈಸ್ ಮಲ್ಪೊಳಿ ಅಂಡ್ ಅತಿಯಾದಿತ್ತಿನ ವ್ಯಾಯಾಮ ಮಲ್ಪನ ಹಿಡ್ದು ಯೋಗ ಮಲ್ಪನ ಹಿಡ್ಡೆ ಆಹಾರ ಪದ್ಧತಿ ಲಂಚನೆ ಮಾಸ ದಿನ ಹಿಡಿದು ಮೀನು ಈಜನ್ನ ತರಕಾರಿ ನಮ್ಮ ಬದಲಾವಣೆ ಮಲ್ತಂಡ ನಮ್ಮ ಹಿರಿಯರು ಆ ಯೋಗ ಮಲ್ತೊಂದಿತ್ತೇರು ನೇಗಿಲ ಯೋಗ ಮಲ್ತೊಂದಿತ್ತೇರು ಭೂಮಿಡು ಅಕುಲೇ ಬುಲೆಪಾದ ಅಕುಲು ತಿನ್ನೊಂದಿತ್ತೇರು ಎಡ್ಡೆ ಆರೋಗ್ಯಪೂರ್ಣವಾದಿತ್ತೇರು ಇನಿ ನಂಗೆ ಸೂರ್ಯ ಬುಡ್ಚಿ ನಂಗೆ ಮಣ್ಣು ಬುಡ್ಚಿ ಎಡ್ಡೆ ಗಾಳಿ ಬುಡ್ಚಿ ನಂಗೆ ಇನ್ನು ಏರ್ ಕಂಡೀಷನ್ ರೂಮುಡು ನಮಕುಲು ಒಂದು ಬದುಕು ನಂಚಿನ ಕಾಲವು ಅತ್ತೆ ಡಾಕ್ಟರ್ ಪಂಡೇರು ಎಂಜಿನ ಕೃಷಿಕರೇ ಬತ್ಪೇರು ಅವು ಉಪ್ಪು ಅವು ಇಂಜಿನ್ ಏನು ಪನ್ಪುಜಿ ಇತ್ತ ನಮ್ಮ ಕುಡ್ಲದ ಗಾಳಿ ಉಣ್ಣತೆ ನೆಟ್ ಪೊಲ್ಯೂಷನ್ ರೇಟ್ 24 25%.
ಅಂಡ್ ಅವೆನೀರು ಬೊಂಬಾಯಿ ಡೆಲ್ಲಿಗೆ ಪೋಡುಂದ ನಾಲ್ನೂದು ಮೂಜಿ ನಾಲ್ ಪಟ್ಟು ಹೆಚ್ಚಿಗೆ ನಾಲತ್ತು ಐದುಲ ಹೆಚ್ಚ ಪೊಲ್ಯೂಷನ್ ಉಂಡು ಇನಿ ನಮ್ಮ ಯಾವ ಮೋಕೆ ಜುವ ಜೋಕೆ ಪನ್ಪಿನ ಆ ಒಂಜಿ ಪರಿಕಲ್ಪನೆ ದಾಯೆ ದೀಂಡಿ ನಮ್ಮ ಟಿವಿದ ಪಟ್ಟಂಗದ ಕಟ್ಟೆಡು ಅಂತ ಪನ್ನಾಗ ನಮ್ಮ ಒವೇನು ಮೋಕೆ ಮಲ್ಪರೆ ಬಲ್ಲಿ ನಮ್ಮ ಬದುಕದ ಸುಖನೇ ನಮ್ಮ ಸಂಪತ್ತು ನಮ್ಮ ಕರೆಬಲ್ಲ ಅವು ಸುಖ ಪಂಡ ಎಂಚಿನ ಪನ್ಪಿನೇನು ಸುರು ಯೋಚನೆ ಮಲ್ಪಡು ಬೊಕ್ಕ ಜೋಕುಲ್ಡಲ್ ಅಂಚೆನೆ ಎಕಡೆ ಚಂದ್ರಾವತಿ ಅಕ್ಕ ಪಂಡಿಲೆಕ್ಕ ಮೋಕೆ ಮಲ್ತದ ಅಕಲೆಗೆ ತಿಕ್ಕಿನೇನು ಕೊರ್ಪಿನತ್ತು ಒಂಜಿ ಚೂರು ಅಕಲ್ನ ಜೀವನು ಜೋಕೆ ಮಲ್ಪೋಡು ಬೊಕ್ಕ ಮೂಜಿನೇ ದಾದ ಅಂದಕೆಂಡ ನಮ್ಮ ಯೋಗ ಮಲ್ಪೋಡು ನಾ ಜೂವನು ದಂಡಿಸಾವುಡು ಏತ್ ಜೂವಡ್ದು ಬೆಗರು ಪೋಪುಂಡು ಆತ ನಂಗೆ ಜೂವಗು ಎಡ್ಡೆ ಹಾಪುಂಡು ಬೊಕ್ಕ ಸೈಪಿನಾಯ ಏಪಲ ಆಯುಷ್ಯಗು ಏರ್ಲ ಅಡ್ಡ ಉಂತುಜೇರಿ ದೇವರು ಏತ್ ಆಯುಷ್ಯ ಕೊಡ್ತೇನೆ ಆತೆ ಬದುಕು ನಮ್ಮ ಜೋಕುಲಗೆ ಸುಖ ಕಷ್ಟದ ರೆಡ್ಡೆ ತಾಲ ಪರಿಚಯ ಬೋಡು ಸುಖ ಪಂಡ ಕಷ್ಟ ಪಂಡ ಬೇನೆದಲ ಗುರ್ತ ಗೊತ್ತು ಬೋಡು ಅಕಲೆಗೆ ಬೇನೆದ ಗುರ್ತಲ ಗೊತ್ತುಬೋಡು ಬಡವದ ಗುರ್ತಲ ಗೊತ್ತುಬೋಡು ಅಂಚಂಡ ಸೈಪಿನೇನು ಉಂತಾವುನತ್ತು ಆರೋಗ್ಯಪೂರ್ಣವಾದ ಸೈನಿಂಗೆ ಬದುಕು ನಂಚಿನ ವ್ಯವಸ್ಥೆ ನಮ್ಮ ಯೋಗ ಸೂತ್ರೋಡು ಉಂಡು ಅತ್ತಂದಾಂಡ ನಮ್ಮ ಕೃಷಿ ಸಂಸ್ಕೃತಿ ಉಂಡು ಅವೇನು ನಮ್ಮ ಪತ್ತೊಂದು ಪೋಯಿ ಪನ್ಪಿನ ಪಾತ್ರವನ್ನು ಪಂಡೊಂದು ಡಾಕ್ಟರ್ ವೈ.ಎನ್. ಶೆಟ್ಟಿ ನವೀನ್ ಶೆಟ್ಟಿ ಅಡ್ಮೆಮಾರ್ ಅಂಜನೆ ದಿಂಜ ಜನ ಲೆಪ್ಪು ಕೊರಿಯರು ONGC MRPL ಮೊಕಲ್ನ ಒಂಜಿ ಸಹಯೋಗುಡು ನಡಪು ನಂಚಿನ ಪಟ್ಟಾಂಗ ಬರ್ಪಿನ ಪಟ್ಟಾಂಗವು ದಾದ ಅಂದು ಕಾಪುಲೆ